ಹಾಯ್ ಮಾತೆರೆಗ್ಲ, welcome to channel. ಎಂಚೊಲ್ಲರ್ ಮಾತೆರ್ಲ? ಯಾನ್ ಸ್ಮಿತಾ. ಇನಿ ಯಾನ್ ಬೇತೆ ಮೀನ್ದ ರೆಸಿಪಿ ದೊಟ್ಟುಗು ಬೈದೆ. ಅವು ಎಂಚ ಮಲ್ಪುನು ದಾದ ಏನಂದು ತೂಕ. ತುಲೆ ಉಂದು ಮೀನು ಕೇದಾರ್ ಪಂದು, ಕೇದಾರ್ ಮೀನ್ ಪಂದು. ಕೆಲವೆರ್ ಲೈಕ್ ಮಲ್ಪೆರ್, ಕೆಲವೆರ್ ಇಷ್ಟ ಮಲ್ಪುಜೆರ್ ಉಂದು. ಆಂಡ ಉಂದು ಲಾಯ್ಕ್ ಆಪುಂಡು. ಉಂದು ಉಂದು ಎನ್ನ ಕೈಟ್ ಮಲ್ಪರ್ನೆ ಒಂದು ಜಾತ್ ಮಲ್ಲ ಉಂಡು. ಉಂದು ಮೀನು ಎನ್ನ ಕೈಟ್ ಜಾರೊಂದೇ ಉಂಡು. ಉಂದು ತುಲೆ ಉಂದು ಮಲ್ಪುನ ಟೈಪೇ ಬೇತೆ. ಉಂದು ಒಂಜಿ ಸೈಡ್ ಮಾಸನ್ ಒಂಜಿ ಸೈಡ್ ಮಲ್ಪು, ಒಂಜಿ ಸೈಡ್ ದ ಮಾಸ ಒಂಜಿ ಸೈಡ್ ಮಲ್ಪುನು, ಕುಡೊಂಜಿ ಸೈಡ್ ದ ಮಾಸನ್ ಕುಡೊಂಜಿ ಸೈಡ್ ಮಲ್ಪುನು. ಬೊಕ ಮುಳ್ಳುನು ಅವೆನ್ ಮುಳ್ಳುನು ಕಟ್ ಮಲ್ತುದು ಪಾಡುನು. ಅಂಚ ಮಲ್ಪುನು ಉಂದು ಮೀನುನು. ಉಂದು ಮೀನ್ ಯಾನ್ ಬೇಗ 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 ಮಲ್ಪುದು. ಬೊಕ ಎಂಚ ಐತ ಕೈ ಗಸಿ ಮಲ್ಪುನು ತೋಜಾವೆ. ಐಡ್ದುಂಬು ಚಾನಲ್ಗ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಚಾನಲ್ನ್ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪುಲೆ, ಅಂಚನೆ ಸಪೋರ್ಟ್ ಮಲ್ಪುಲೆ ಚಾನಲ್ಗ್. ಇತ್ತೆ ಉಂದು ಮೀನ್ ಮಲ್ತ ಬತ್ತುಂಡು. ನನ ಯಾನ್ ಉಂದು ನನ ಕ್ಲೀನ್ ಮಲ್ತುದು ಯಾನ್ ತೋಜಾವೆ. ಉಂದು ಕ್ಲೀನ್ ಮಲ್ತುದು ಐಡ್ ಬೊಕ ಎಂಚ ಪೂರ ಮಲ್ಪುನು ಪಂದ್. ತುಲೆ ಉಂದಿತ್ತೆ ಕ್ಲೀನ್ ಆತುಂಡು. ಇಂಚ ಪೀಸ್ ಮಲ್ಪುನು ಉಂದೆನ್. ಐಕ್ ನೆಕ್ಕ್ ಅಲ್ವ ಪೀಸ್ ಪನ್ಪೆರ್. ಕಿನ್ನಿ ಕಿನ್ಯ ಪೀಸ್ ಮಲ್ತುದು ಮಾಸನೆ ನೆತ್ತ ಕಬಾಬ್ ಮಲ್ಪೆರ್, ಆ ಟಿಕ್ಕ ಟಿಕ್ ಪೇರ್. ನೆಕ್ಸ್ಟ್ ಟೈಮ್ ಯಾನ್ ತೋಜಾವೆ ಎಂಚ ಮಲ್ಪುನು ಪಂದ್. ಬಾರಿ ಲಾಯ್ಕ್ ಆಪುಂಡು ಉಂದು. ಉಂದು ಕೋರಿದ ಲೆಕಾನೆ ಐಟ್ ಉಂದುಪ್ಪುಜಿ ಮುಳ್ಳು ಪೂರ ನಡು ನಡುಟು ಮಿಡ್ಲ್ ಮಾತ್ರ ಒಂಜಿ ಮಲ್ಲ ಉಪ್ಪುನು ಆತೆ. ನೀರುಳ್ಳಿ ಒಂಜಿ, ಟೊಮೆಟೊ, ಶುಂಠಿ ಬೆಳ್ಳುಳ್ಳಿ, ಶುಂಠಿ ಅತ್ತ್ ಶುಂಠಿ ಸಾರಿ, ಬೊಕ ಬೆಳ್ಳುಳ್ಳಿ ಅಜ್ಜಿ, ಬೇವು ಸೊಪ್ಪು ಒಂತೆ, ಕಾಯಿ ಮುಂಚಿ ಒಂತೆ ಗೆತೊಂದೆ. ಉಂದೇನಿತ್ತೆ ಒಂಜಿ ಬನಲೆಗ್ ಪಾಡ್ದು ಫುಲ್ ಪೂರೆನ್ನ ಪೂರೆನ್ನ ಬನಲೆ ಪಾಡುವೆ ನೀರುಳ್ಳಿ ಅವು ಉಂದು ಪೂರ. ಮೊರಾನಿ ಮಲ್ದಿನೇನು ಯಾನ್ ಒಗ್ಗರಣೆ ದೊಟ್ಟುಗು ಮಲ್ದಿನ, ಅವು ಬೇತೆ ಬೇತೆ ಟೈಪ್ ಮಲ್ದಿನಿ. ಉಂದು ಯಾನ್ ಬೇತೆ ಟೈಪ್ ಮಲ್ಪುನು. ಅಂಚಾದ್ ನೀರುಳ್ಳಿ, ಶುಂಠಿ, ಕಾಯಿ ಮುಂಚಿ ನೆಕ್ಕ್ ಉಂದು ಮೀನು ಮಾತ್ರ ಕಾಯಿ ಮುಂಚಿ ಶುಂಠಿ ಮಾತ್ರ ಮಸ್ತ್ ಬೋಡು ನೆಕ್ಕ್. ನೀರುಳ್ಳಿ ಆತ್ ಬೋಡೊಂದು ಇಜ್ಜಿ. ಕಾಯಿ ಮುಂಚಿ ಶುಂಠಿ ಪೂರ ಜಾಸ್ತಿ ಬೋಡು ನೆಕ್ಕ್. ಬೊಕ್ಕ ಬೇವು ಬೇವು ಸೊಪ್ಪುನು ಯಾನ್ ನೆಕ್ಕೆ ಪಾಡುವೆನ್, ಒಗ್ಗರಣೆ ದಾಲ ಪಾಡುಜೆನ್. ನೆಕ್ಕಿಂಚ ಪಾಡ್ದು ಐಕ್ ಮೀನುನು ಯಾನ್ ನೆಕ್ಕೆ ಪಾಡುವೆ. ಮೀನುನು ಪೂರ ಮೀನುನು ಪೂರ ನೆಕ್ಕೆ ಪಾಡ್ದು ಇಂಚ ಮಲ್ತುಂಡ ಏತ್ ಲಾಯ್ಕ್ ಆಪುಂಡು ಕೈಪು ಗೊತ್ತುಂಡೆ. ಪರಿಮಳ ಪಿದಾಯಿ ಮುಟ ಬರ್ಪುಂಡು, ಆ ನಮೂನಿ ಲಾಯ್ಕ್ ಪರಿಮಳ ಬರ್ಪುಂಡು ಉಂದು. ಅದಕ್ಕೆ ಮೀನುನು ಪೂರ ಪಾಡುವೆ ನೆಕ್ಕೆ. ಬೊಕ್ಕ ಉಂದೆ ಸಣ್ಣ ಆತುಂಡು ಮಸಾಲೆ. ಉಂದು ಮಸಾಲೆ ಎಲ್ಲ ನೆಕ್ಕೆ ಪಾಡುವೆ ಯಾನ್, ಕೊದ್ಯಾದತ್ತು ಪೂರ ಪಾಡ್ದು ನೆಕ್ ಲಾಯ್ಕ್ ಅವೆನ್ ಮಿಕ್ಸ್ ಮಲ್ಪುನು. ಲಾಯ್ಕ್ ಮಲ್ತುದು ಮಿಕ್ಸ್ ಮಲ್ತುದು ಪೂರ ಒಂಜೆಕೊಂಜಿ ಪೂರ ಅಂಟೊಡು ಆ ನಮೂನಿ ಮಿಕ್ಸ್ ಮಲ್ಪೊಡು. ಉಂದೆನ್ ಲಾಯ್ಕ್ ಮಲ್ತ್ ಮಿಕ್ಸ್ ಮಲ್ತುದು ಕುಡ ಒಂತೆ ಅರೇಪುನು ಪಾಡ್ದು ಲಾಯ್ಕ್ ಮಲ್ತ್ ಮಿಕ್ಸ್ ಮಲ್ಪುನು. ತೂಲೆ ಅವು ಐಕ್ ನೀರು ಪೂರ ಪಾಡ್ರೆಜ್ಜಿ. ನೆಕ್ಕ್ ಲಾಯ್ಕ್ ಗಟ್ಟಿಡೆ ಫುಲ್ಲು ಮಿಕ್ಸ್ ಮಲ್ತುದು ಐಕ್ ಒಂತೆ ಕಲ್ಲುಪ್ಪು, ಉಪ್ಪು, ಕಲ್ಲುಪ್ಪುಲ ಆಪುಂಡು, ಪೊಡಿಲ ಉಪ್ಪುಲ ಆಪುಂಡು. ಯಾನ್ ಕಲ್ಲುಪ್ಪು ಪಾಡುವೆ. ಬೊಕ್ಕ ಯಾನ್ ಮಂಜಲ್ದ ಪೊಡಿನ್ ಪಾಡ್ದು ಅವೆನ್ ಕೂಡ ಮಿಕ್ಸ್ ಮಲ್ಪುವೆ ನಾನು. ತೂಲೆ ಉಂದಿತ್ತೆ ಲಾಯ್ಕ್ ಮಿಕ್ಸ್ ಆತುಂಡು. ನೆಟ್ಟೆ ಅವು ಬೇಯೋಡು. ಲಾಯ್ಕ್ ಮಿಕ್ಸ್ ಆತುಂಡು ತೂಲೆ. ಯಾನ್ ಇತ್ತೆ ಗ್ಯಾಸ್ ದೀಪೆನ್. ಗ್ಯಾಸ್ ದೀತೆ. ಉಂದಿತ್ತೆ ಬಾಯಿ ಮುಚ್ಚಿದ್ ಒಂತೆ ಪೊರ್ತು ಇಂಚನೆ ಇಡ್ಪೆ. ಸ್ಲೋ ಗ್ಯಾಸ್ ದೀದ್ ದೀತೆ. ತೂಲೆ ನೀರು ಬುಡೊಂದು ಬುಡೊಂದು ಬರೊಂದುಂಡು. ಓಲಲ್ಪ ನೀರು ಬುಡೊಂದು ಬರೊಂದುಂಡು. ಯಾನ್ ಏತ್ ಗಟ್ಟಿ ದೀಯ ಆತೇ ಇಪ್ಪುಜಿ. ಅವು ತೆಲ್ಪಾದುಪ್ಪುಂಡು. ಒಂತೆ ಒಂತೆ ತೆಲ್ಪಾದುಪ್ಪುಂಡು, ಜಾಸ್ತಿ ಅತ್ತು. ಗಸಿ ಟೈಪ್ಗೆ ಬರ್ಪುಂಡು. ಉಂದಿತ್ತೆ ಆಜಾದಿ ಲೆಕ್ಕ ಸುಕ್ಕ ಮಲ್ದಿ ಲೆಕ್ಕ ಅವು ಮಿಕ್ಸ್ ಆದಿತ್ತುಂಡು. ಇತ್ತೆ ಅವು ನನ ಗಸಿ ಟೈಪ್ಡ್ ಬರ್ಪುಂಡು. ನನ್ನಂತೆ ಪೊರ್ತು ಬಾಯಿ ಮುಚ್ಚಿದ್ ಸ್ಲೋಟೆ ಫಾಸ್ಟ್ ದಿಂಡ ಅಡಿ ಪತ್ತುಂಡು. ತೂಲೆ ಅವು ಅಲೆ ಫುಲ್ ಇತ್ತೆ ನೀರು ಬುಡ್ದು ಇತ್ತೆ ಗಸಿ ಟೈಪ್ ಬತ್ತುಂಡು. ಫುಲ್ ಇತ್ತೆ ನೀರು ಬುಡ್ದು ಲಾಯ್ಕ್ ಆಂಡ್ ಉಂದು. ಕುಡ ಒಂತೆ ಪೊರ್ತು ಯಾನ್ ಮಿಕ್ಸ್ ಮಲ್ತುದು ಕುಡ ಒಂತೆ ಬಾಯಿ ದೀದ್ ಕುಡ ಒಂತೆ ದೀಪೆನ್ ದೀದ್ ದೆತ್ತೆ ತೂಲೆ. ಎಕಡೆ ಯಾನ್ ದೀನಾಗ ಎಂಚ ಇತ್ತುಂಡು ಇತ್ತೆ ಎಂಚ ಅಂತುಲೆ ದೀನಾಗ ಗಟ್ಟಿ ಇತ್ತುಂಡು ಇತ್ತೆ ನೀರು ಬುಡ್ದು ಇತ್ತೆ ಗಸಿ ಟೈಪುಡೆ ಬೈದುಂಡು ಇತ್ತೆ. ಉಂದಿತ್ತೆ ಆಂಡ್ ನೆಕ್ಕ್ ಯಾನ್ ಕೊತ್ತಂಬರಿ ಸೊಪ್ಪುನು ಫುಲ್ ಯಾನ್ ಇತ್ತೆ ಬಿರ್ಕುವೆನ್. ಉಂದಿತ್ತೆ ಕೈಪು ರೆಡಿ ಆಂಡ್. ತೂಲೆ ಏತ್ ಲಾಯ್ಕ್ ಆತುಂಡು ಕೈಪು. ಬೊಕ್ಕ ನಿಕ್ಲೆಗ್ ಒಂಜಿ ಉಂದು ಎಕಡೆ ಪಂಡೆ ಸಮುದ್ರಡ್ ದಾದ ತಿಕ್ಕುದುಂಡು ಅವೆನ್ ತೋಜ್ಪಾವೆ ಬಲೆ. ತೂಲೆ ಉಂದು ದಾದ ಪನ್ನೆಗೆ ಮಲ್ಲ ಶಂಖ ತಿಕ್ಕಿದೀನಿ. ಏತ್ ಮಲ್ಲ ಪಂಡ ಪತ್ತರ್ನೆ ಆಪುಜಿ ಆತ್ ಮಲ್ಲ ಉಂಡು. ಮಲ್ಲ ಪಂಡ ದುನ್ನ ಮಸ್ತ್ ದುನ್ನುಂಡು. ಪತ್ತರ್ನೆ ಒಂದಿತ್ತಿಜಿ ಎಂಕ್ ಅವು ಜಾರೊಂದಿತ್ತುಂಡು ಅವೆನ ಎನ್ನ ಹಸ್ಬೆಂಡ್ ಅವು ನೀರ್ಡ್ ಪಾಡ್ದಿತ್ತೆರ್ ಪಂಡ ಕ್ಲೀನ್ ಮಲ್ಪರಿಗೆ ಉಲಾಯಿಡ್ ಫುಲ್ ಐತ ಮಾಸ ಉಂಡು ಅವೆನ್ ಕ್ಲೀನ್ ಮಲ್ಪರೆಗ್ ಆರ್ ನೀರ್ಡ್ ಪಾಡ್ದಿತ್ತೆರ್ ಅವೆನ್ ಬತ್ತ್ ಕ್ಲೀನ್ ಮಲ್ಪುವೆರ್ ಆರ್ ಬೊಕ್ಕ ಬೊಕ್ಕ ಉಂದು ಮಿಡ್ಲ್ಡ್ ಒಟ್ಟೆ ಮಲ್ತುದು ಅವೆನ್ ಓಲ್ ನೆಲ್ಪ ಒಟ್ಟೆ ಮಲ್ತುದು ಬೊಕ್ಕ ಅವೆನ್ ಉರ್ಪರೆ ಯೂಸ್ ಮಲ್ಪರೆ ಆಪುಂಡು ಪನ್ಪೆರ್. ಅವು ಎಂಚಂದ್ ಎಂಕ್ಲ ಗೊತ್ತುಜಿ. ಓಲು ಉಲಾಯಿಡ್ ಫುಲ್ ತೂಲೆ ಫುಲ್ ಐತ ಮಾಸ ಉಂಡು. ಅವೆನ್ ಬೊಕ್ಕ ಕ್ಲೀನ್ ಪೂರ ಮಲ್ತುದು ಬೊಕ್ಕ ಉರ್ಪರೆ ಯೂಸ್ ಮಲ್ಪೊಲಿ. ಎಂಚ ಉರ್ಪುನ ಗೊತ್ತುಜಿ ಆತ್ ದುನ್ನ ಉಂಡು ಪತ್ತರೆ ಎಂಚ ಆಪುನಂದ್ಲ ಗೊತ್ತುಜಿ ಅವು. ಉಂದೇ ತಿಕ್ದಿನಿ ಏತ್ ಮಲ್ಲ ಶಂಖ ತೂಲೆ. ಉಂದು ವಿಡಿಯೋ ನಿಕ್ಲೆ ಲೈಕ್ ಆತುಂಡು ಎನ್ನುವೆ. ಚಾನಲ್ ಗ್ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ ಚಾನಲ್ ಗ್. ಪ್ಲೀಸ್ ಸಪೋರ್ಟ್ ಮಲ್ಪುಲೆ. ಬಾಯ್.